ಹಾಯ್ ಮಾತೆರೆಗ್ಲ ಮಾತೆರ್ಲ ಎಂಚಿಲ್ಲ ಮಾತೆರ್ಲ ಸೋಕೆ ಆಗ್ತದೆ. ಎಂಕೇರು ಕಮೆಂಟ್ ಪಾಡ್ದಿತ್ತಾರೆ ನಿಕ್ಲೆ ಎಲ್ಲಾರ್ದು ಪೋಪುನ ಬುಕ್ಕ ಬಸ್ ಸ್ಟ್ಯಾಂಡಿಗೆ ರೀಚ್ ಆಪುನ ಅಲ್ಪದ ಅಲ್ಪ ಬಸ್ಸಿಗೆ ವೆಯ್ಟ್ ಮನ್ಪುನ ಐನ್ ಮಾತ ವೀಡಿಯೋ ಮಂತ್ಲೆ ಬಂತು. ಅಂಚ ಯಾನು ಅಂಚನೆ ಅಕ್ಲ್ ಪನ್ನ ಅಂಚನೆ ವೀಡಿಯೋ ಮಂತೊಂದುಲ್ಲೆ, ಎಂಕೊಂಚಿ ಕಂಟೆಂಟ್ ಕೊರ್ಬೇಕಲ್ಲ ಅಂದ್. ಅಂಚತೆ ಯಾನು ಚಾ ಪಾಡ್ದು ಚಾ ಪೂರ ಮಂತುದು ಇಲ್ಲ ಮಾತಾಡ್ತದೆ. ಒಂಚೂರು ಬೇಲೆ ಇತ್ತು, ಎಂಕ್ ಪೂರ ಮಂತುದಿತ್ತೆ. ಕಾಲೇಜಿಗೆ ಪಿದಾಡ್ನ 8 ಕಾಲಿಗೆ ಪಿದಾಂಡ 8:30 ಬಸ್ಸು ಸರಿ ಆಪುಂಡು. ಎನ್ನ ಫೇಸ್ ಕ್ಲಿಯರ್ ಬರೋದುಂಡು ಹೆಚ್ಚಂದು ಗೊತ್ತೊಂದಿಜ್ಜಿ, ಪಂಡ ದುಂಬುಂಡು ಒಂಚೂರು ಮೆಲ್ಲ ಪಾತೆರೆ, ಎಂಕ್ಲ ಸಾದಿಲ್ಲ ಸರಿ ಕಟ್ಟ ಸಮ ಇಜ್ಜಿ. ಇಡೀಕ ಮೊಬೈಲ್ ಹೋಯ್ತನ ಮುಲು ಜಾಡ್ದು ಬೂರಡದ ಇಪ್ಪನ ಬೂರಡವದ ಇಪ್ಪನ ಆತ ಕೆಸರಾದ ಮುಲ್ಪ ನಿಜ. ಯಾನು ನೀ ಟ್ರೈ ಫೋಟೋ ಮತ್ತು ದಾಲ ಪತ್ತಾತುಜಿ ಖಾಲಿ ಐಟಿ ವಿಡಿಯೋ ಅಂತಂದಿಲ್ಲ. ಒಂಚೂರು ಶೇಕ್ ಆವು ಮೊಬೈಲ್ ಮತ್ತು ಶೀತಲ ಆತಂದು ಒಂಚೂರು ಲಕ್ಕನಾಗ ಲೈಟ್ ಅನ್ನ ಒಂಚೂರು ಬಲ್ತೊಂದು ಬಲ್ತೊಂದು ಪೋಂದಿಲ್ಲ. ನೀ ಸ್ಯಾಟರ್ಡೆ ಅಲ್ಲ ನನ್ನ ಗಾಡಿ ಹೊತ್ತನ ರವಕ್ಕ ತಿರ್ತೋತ್ ನಾನು ಊರ್ದಕ್ಕಲ ಮಂಟ ಮಾತ್ರ. ನೀ ಎನ್ನ ಕೋಲ ಅಂತ ತೆಗಿತ್ಪಾರ ಅರ್ಜೆಂಟ್ ಅರ್ಜೆಂಟಿಗೆ ಅಂಚೆಂಚೆನೋ ತಡೆ ಆಟೊಂದುತ್ತೆ. ಕೊಂಜಿ ದಿನ ಯಾನು ತಿಂಡಿ ಪಾಡ್ದು ನಾವೇ ಇನ್ನೇ ಒಟ್ಲೈಕ್ ಗುರ್ತುಂಡೆ. ಸೊ ಏ ಲಾಯ್ಪಡ ಏನು ಕಾಲೇಜ್ ಒಪ್ಪುನಲ್ಲ ನಾಯಿ ಪಂಡ ಹೆಂಗೆ ಮಸ್ತ್ ಇಷ್ಟ. ಒಂಜಿ ದಿನ ಇಕ್ಕು ಒಂಜೇ ಒಂಜಿ ದಿನ ತಿಂಡಿ ಪಾಡ್ದನ ದಾದ ಜಿಲ್ಬಿ ದಾನ್ನ ಪಾಡ್ದನೆ ಯಾನ್ ಐಕ್. ಅಂಚ ಅವು ಇನ್ನಿ ಮುಟ್ಲ ಗುರ್ತದೀತು. ಎನ್ನ ಬನ್ನಾಗ ಬನ್ನಾಗ ಮೇಲ್ಗೆ ಲಾಯ್ಪುನು ಅಂಚ. ಬೊಕ ದಾದನ ಪಂಡ ಇತ್ತೆ ಉಂದು ಮೈನ್ ಬಸ್ ಸ್ಟ್ಯಾಂಡ್ ಕಂಡ ಸೇಂಕೊಂದುಲ್ಲೆ ಸ್ಪೀಡ್ ಪೋಂದುಲ್ಲೆ. ಬೊಕ ವೀಡಿಯೋ ಅಂತ ಒಂದು ಸೇಂಕ್ ಪಾತೆರ್ನಾಗ ಬೊಕ ಸ್ಪೀಡ್ ಪೋನಗ ಬಚ್ಚುನ ಎಂಕ್ ಅಂಚ. ಹಾಂ ಪನ್ಪುನೇನು ಬರುತ್ತೆ ಬಿಡಿ. ಆಯ್ತು ಆಯ್ತು ಚೂರು ರಿಲ್ಯಾಕ್ಸ್ ಆವಪ್ಪ ಬೊಕ ಪಾತೆರ್ವೆ. ಹಾಂ ಅಂಚ ಮೇನ್ ಬಸ್ ಸ್ಟ್ಯಾಂಡಿಗೆ ಪೋಯರಂಡ 15 ಮಿನಿಟ್ಸ್ ಬೋಡು, ಕಾಲು ಗಂಟೆ ಬೋಡು. ಮಾ ಮುಲ್ಪ ಒಂಜಿ ಶಾರ್ಟ್ ಕಟ್ ಆದ್ ಒಂಜಿ ಬಸ್ ಸ್ಟ್ಯಾಂಡ್ ಪೋಯರ ಆಪುಂಡು. ಅವು ಮೇನ್ ಬಸ್ ಸ್ಟ್ಯಾಂಡ್ ಕುತ್ತು ಬೇತೆ ಬಸ್ ಸ್ಟ್ಯಾಂಡ್, ಬಟ್ ಎಂಕ್ ಬಸ್ ತಿಕ್ಕುನಂಡು. ಆ ಬಸ್ ಸ್ಟ್ಯಾಂಡ್ ಪೋಯರೆ ಎಂಕ್ 10 ಮಿನಿಟ್ಸ್ ಬೋಡು. ಅಂಚ ಇನಿ ಅರ್ಜೆಂಟ್ ಅರ್ಜೆಂಟ್ ಪೋಂದುಲ್ಲೆ ಯಾನ್. ಬೊಲ್ಪು ಬೊಲ್ಪುಗೆ ಏಪಲ ಇಂಚೆನೆ ಅರ್ಜೆಂಟ್ ಅರ್ಜೆಂಟ್ ಪೋಪುನು ಪಿದಡುಂತು. ಇಂಚ ಏನ್ ಏಪಲ ಅಲ್ಪನೆ 10 ಮಿನಿಟ್ಸ್ ಪೋಯರ ಆಪುಂಡು ಆ ಸಾದಿಟನೆ ಪೋಪುನ. ಬನ್ನಗ ಮಾತ್ರ ಆ ಬೇಡ ಬರ್ಪುನ ಯಾನ್. ಬುಕ್ಕ ಲಕ್ಕುನ ಆಯ್ತು ಆಜಿ ಆಜಿ ಕಾಲ ಅನಗ ಬೇಗ ಲಕ್ಕಂಟ ಆಪುಂಡು. ಉದಾಸೀನ ಒಂಚೂರು ತಿಂಡಿ ಮಾತ ತೀರ್ಥ ಬನ್ನಾಗ ಲೇಟ್ ಆಪುಂಡು. ಎರಂಡ ತಿಕ್ಕನಾಗ ಪಚ್ಚೆದಗಿ ಪಲ್ಚೆದಗಿ ತಿಕ್ಕನಾಗ ಲಾಕ್ ಹಾಕ್ತಾರೆ ಪೊಕ್ಕಡೆ ಆಪುಂಡು. ಮೂಲೊಂಜಿ ಚೆಡ ಉಂಡು, ಇನ್ನೊಂಥರ ಮಡ್ ರೋಡು, ಒಂಥರ ಬಲ್ಲೆ ಕಾಡು ಅಂತ ಸ್ವಲ್ಪ. ಪಾಪಂಜಿ ಸಬ್ಸ್ಕ್ರೈಬರ್ಸ್ ಬರೀ ಸಬ್ಸ್ಕ್ರೈಬರ್ ಏಪರ್ದುಕ್ಕ ಹಿಕಪ್ಸ್ ಲಾಗ್ ಹಿಕಪ್ಸ್ ಲಾಗ್ ಮನ್ಪ್ಲೆ ಪಂಡೊಂದುಲ್ಲೆರ್. ಯಾನ್ ಮಂತಿನಿ ಇಜ್ಜಾವ ಆರು ಯಾನ್ ಡೈಲಿ ಲಾಗ್ ಪಾಡ್ನಗ ಪನ್ಪುನ ಸೀಸ್ ಹಿಕಪ್ಸ್ ಆರ್ಯನ್ ಡೈಲಿ ಲಾಗ್ ಪಾಡ್ನಗ ಪನ್ಪುನ sis hiccups log hiccups log ಉಂಡು ಸೀಸ್ ಅಂದ್. ಓಹ್ ಬಚ್ಚುನಿ ಈತೆ ಸ್ಪೀಡ್ ಬರ್ಪೆ, ಬಟ್ ಎಂಕ್ ಈತ್ ಬಚ್ಚುಜಿ. ನೀ ಪಾತೆರೊಂದುಲ್ಲದ ಒಂಜಿ ಬಚ್ಚುಂಡು. ಒಂಜಿ ಮಲ್ಲ ಚೆಡ ಉಂಡು ತೋಡ್ಕೋಬೆ. ಈ ಚೆಡವನ್ನು ಬರ್ತೊಡಿತ್ತೆ ಅಪ್ಪ. ಇದೇನು ಬರ್ತನಕ ಸಾಕು ಸಾಕಾಪುಂಡು. ಶಾರ್ಟ್ ಕಟ್ ಬಟ್ ಬರ್ತೀರ ಜಾಸ್ತಿ ಬಚ್ಚುಂಡು ಬೇಗ. ಅಂಡ್ ಇತ್ತೆ ಮೋನೆ ಕ್ಲಿಯರ್ ತೋಜೊಂದಿಪ್ಪಂದು ಪತ್ರೆ ಕತ್ತಲೆ ಎಂಕೆ ತೋಜುಂಡು ಒಂಥರ. ಬಚ್ಚಿನ ಮಾರ್ರೆ. ಅಂಡ್ ಪೇಟೆಗೆ ರೀಚ್ ಆಯೆ. ನಂತರ ಉಲಾಯ್ ರೋಡು ಇಲ್ಲ ನನ್ನ ಮುರಾಣಿ ಬರ್ತೈತೆ ಮಸಾಲೆ ಅವು ಮೇನ್ ರೋಡ್, ಇದು ಶಾರ್ಟ್ ಕಟ್. ಬರ್ತದೆ ಮೇನ್ ರೋಡ್ಗೆ ಸೇರಲ್ಲ ಪೂರ ಅಲ್ಲ. ಮಾರ್ರೆ, ಬಸ್ ಸಿಕ್ಕು ಐದು ಜನ ಗೊತ್ತಿಜಿ ಬಲ್ತೊಂದೇ ಹತ್ತೆ ಪಾತರ. ಮಾಮೂಲಿ ಹತ್ತೆ ಸ್ಪೀಡ್ ಬತ್ತೆ, ಬಟ್ ಹೆಂಗೆ ನಿಗ್ಲಿಕ್ಕೆ ಹಿಂದಿಪ್ಪು ಅನ್ಸ ಹೆಂಕುನು ಪಾತ್ರ ಒಂದು ಸ್ಪೀಡ್ ಬಂದಾಗ ಹೆಂಗೆ ಕಂಚಾನೆ. ಸಾಮಾನ್ಯವಾದ ಮಾತ್ರೆ ಲಂಚನೆ ಹಾಕೊಂಡು ಅಣ್ಣ. ಮೂಲೊಂಜಿ ಕಿಟ್ಟ ರೋಡ್ ಮಾತ್ರ. ಫೈನಲಿ ನಾನು ರೀಚ್ ಆದೆ. ಪೇಟೆಡ್ ಬಂದು ಜೋರು ಪಾತಿರ್ಲಕ್ಕಲ್ಲ ಮರಲೇದಿನ ನೀರು ಅವು ಎರನ ಒಟ್ಟುಗಿತ್ತನೆ ಹಾಕೊಂಡು ಆಣ ಪಾತ್ರ ಅಂದಿಲ್ಲ ಎನ್ನಡಿ ತಾಡೋಣ ಎನ್ನೆಂತ ಆಡು. ರೀಚ್ ಆಯ್ಯಾನ ಬಸ್ ಸ್ಟ್ಯಾಂಡ್ ದಡಿಗೆ. ಒಂಜಿ ಎಂಕ್ಲ ಊರುಡೆ ಉಂಟು ಡಿಗ್ರಿ ಕಾಲೇಜ್, ಬಟ್ ಯಾನ್ ಅಡಿಗೆ ಬತ್ತುಜಿ. ಅವು ಡಿಗ್ರಿ ಕಾಲೇಜ್. ಇಂಕ ಈತ್ ಗಿಟ್ಟೆಪ್ನಾಗ ಯಾನ್ ಒಂಜಿ ಗಂಟೆ ದಿನ ಯೂಸ್ ಮಾಡ್ತೇನೆ ಪಂಡ ಮೂಲು ಒಂಚೂರು ಫೀಸ್ ಜಾಸ್ತಿ. ಸೊ I ಕ್ಯಾರಿಟೆಗೆ ಬತ್ತುಜಿ. ಸೊ ಎಂಕ್ ಮೂಲು ಒಂಜಿ ವರ್ಷ ಕಲ್ಪುನೇಟ ಅಲ್ಪ 3 ವರ್ಷ ಕಲ್ಪೊಲಿ. ಎಂಕ್ ಅದೇ ಯಾನ್ ಬತ್ತುಜಿ. ಐನಾವೇ ಎದುರ್ದ ಬಸ್ ಸ್ಟ್ಯಾಂಡ್ ಉಂಟು. ಅಪ್ಪ, ರೀಚ್ ಆಯೆ. ಇಂದೆಲ್ ಪಿರವು ಇಪ್ಪುನ ಕಾಲೇಜ್. ಯಾನ್ ದಾದನ ತಪ್ಪು ಮಲ್ತೊಂದುಲ್ಲೆ ಪನ್ಪುಲೆಕ ಜನಕ್ಕುಲು ಎನನ್ ತೂವೊಂದುಲ್ಲೆರಪ್ಪ. ಎಂಕಂತೂ ಫುಲ್ ನರ್ವಸ್ ಆವೊಂದುಂಡು. ಬಸ್ ಬರೋಂದುಂಡದೆ ಪಿರವುಡೆ. ಯಾನ್ ತೋಜ್ಪುವೆ. ಎಲ್ಲ ಉಂಡಾಯ್ತು. ಇನಿ ಪುತ್ತೂರು ನಲ್ಲ ಸುಮೇಲವ ಎಂಕ್ಲ ದಾದ ಅಂತಿಲ್ಲ ಪೋಪುನ ಬಡ್ಚಾಂದು ಪಯ. ಹಾಂ, ಇಲ್ಲ, ಗೊತ್ತಿಲ್ಲ. ಸಬ್ಸ್ಕ್ರೈಬರ್. ಇದನ್ನೊಂದು ಏಟ್ ಮರ್ಲವರ್ ಹೋಗುತ್ತಿಲ್ಲ ಬಸ್. ಒಂದು ದಿನ ಲಾಗ್ ಅನ್ಪೆ, ಬಟ್ ಏನು ಅರ್ಜೆಂಟ್ ಅರ್ಜೆಂಟ್ ನಾವು ಈಗ ಅದಾಗುದಿಲ್ಲ. ಬಸ್ ರಶ್. ಎಂಕಲಿಗೆ ಮರ್ಯಾದೆ ಪೆರ ದಿಕ್ಕು ನಲ್ಲರ್ತಿಯ ಅಲ್ಲ. ಏ, ವೀಡಿಯೋ ಮತ್ತೆ ಪಾಡೋದಿಪ್ಪೇನೆ ಪಲ. ನಾನಿಲ್ಲ. ಒಂಜಿ ಚಾಕ್ಲೇಟ್. ಕಟ್ಟು ಒಂಜೂರು ಮೊಬೈಲ್ ಅದೇ. ಎಂಗಲ ಕೋಡೆ ತಿಂದ್ರೆ ಎತ್ತ ಗೊತ್ತಾ? ಲಾಗ್ ಅಂತ ರಾಂಗ್ ತಿಂದ್ರೆ ಲಾಗ್. ದಿನ ಒಂಜಿ ಲೈನ್ ರಡ್ಡು ಅಕ್ಷರ ಬರಬೇಕು ಅಂಚ ನೆನಪೆ. ಜಲ್ದಿ. ಅದೇನೆಂದ್ರೆ ಏ ಬಾರಮ್ಮ, ಏ ಬಾರಮ್ಮ ಒಳಗಡೆ. 5 ರೂಪಾಯಿ ಕೊಡಿ ಬಾ. ಏ ಬಾರೇ. 50 ರೂಪಾಯಿ ಕೊಡ್ತೇನೆ 5 ರೂಪಾಯಿಗೆ. 5 ರೂಪಾಯಿ ಫೈನೇ ಬರುವುದಿಲ್ಲ. 5 ರೂಪಾಯಿ ಫೈನೇ ಬರುವುದಿಲ್ಲ. ನಾವೆಲ್ಲಿ ಕೊಡೋಲ್ಲ, ನಿಮಗೆ ಮಾತ್ರ ಕೊಡ್ಬೇಕಿಲ್ಲ. ಇದೆಲ್ಲ ಆಧಾರ್ ಕಾರ್ಡ್ ತಂದ್ರೆ ಎಲ್ಲಿ ಕೊಡೋಲ್ಲ? 5 ರೂಪಾಯಿ ಕಾಯಿನ್ ಬರ್ಬಿಟ್ಟಿಗೆ ಸಲ. ಎನ್ನ ಮೊಬೈಲ್, ಎನ್ನ ಮೊಬೈಲ್ ಪಕ್ಕ ತೊತ್ತೊಂದಿಲ್ಲ ಗೈಸ್. ಕೂಲಿ ಈ ಕಾಲ್ ಕೊರೊಡ್ಚಿ ಮಂತ. ಅಂತಾಯ್ತೆ ಮಾಲ್ ಬಂದ್ ಬಂದ್ಗೆ. ಬರ್ಪ ನಮ್ಮ ಸಿದೆ. ಹಾಯ್ ಗೈಸ್, ಬೆಲೆಕ್ ನಮ್ಮ ಚಿಂಟು, ಚಿಂಟು ಅಥವಾ ಚಿಂಕು ಮುಕ್ಕಲು ಯೋಗಿ. ಹಾಯ್ ಗಾಯ್ಸ್. ಆಯ್ತು, ತುಳಸಿ ಕೊಡ್ತಿ ಬರ್ತಿದ್ದೆ ನೋಡು. ಅಂಚ ಐತೆ 9:30ಕ್ಕೆ ಎತ್ತಿ ಆಗ್ತಿಂತಲ್ಲ. ಸರಿ ಆಪುಂಡು. ಪ್ರೇಯರ್ ಆವೊಂದಿಪ್ಪುಂಡು ಜನ, ಪ್ರೇಯರ್ ಆದಿಪ್ಪುಂಡು ಜನ, ಪ್ರೇಯರ್ ಆವಡಾತೆ ಆದಿಪ್ಪುಂಡು ಅತ್ತು ಆರ ದುಂಬೆ ಎತ್ತು ಭಯಂಕರ. ಹಾಂ. ಇನಿ ಒಂಜೆಗ್ಲ ನಾಲ್ಕೇ ನಮ ಗುರ್ಜಿಯ ಕಾಮಿಡಿ ಬರ್ತಿರ್ರ ಇದ್ದಂಟ ಬಾಕ್ತದಿನ ಒಂಜಿ ಏತ್ ನಮ ಕುಸಲ ಆತಿರಪ್ಪ ಅಂತ ಪಾತರಿ ಯೋಗೇಶ್ವರಿ ತಾನೆ. ಯೋಗೀಶ್ವರಿಲ ಏನು ಬಸ್ ಒಂಜಿ ಏತ್ ಮರ್ಲು ಅಂತ. Eh, compare ini. ಏನು ಇಂಚ ಇಂಚ ಮಲ್ಪುಣಯ ಆಗಲಂದ ಇಂಚ ಮನ್ಪುಣ ಇಂಚಗೆಯ ನಾವು ಇಂಚನೇ ಪುಣಯ. ಏನು ಇಂಚ ಮಾಡ್ತಾನೆ ನಮ್ಮ ಬಲ್ಗೆ ಇರ್ತಿರ್ತೆ ಇಂಚ. ಹಲೋ ಗಾಯ್ಸ್, ಮನೋಲಿ. ಅಲ್ಪ ಮನೋಲಿ. ಬಲ ಬಲ ನಮ್ಮ ಮಿಸ್ ಯೂನಿವರ್ಸ್ ನೋಡೋದು ಪಕ್ಕ ಸಾವೆ ನೀನಿಕ್ಕು ಮರ್ಯಾದೆ. ಬಲ ಬಸ್ ಮರ್ಯ ಮರ್ಲು ಮರ್ಯಾದೆ ಹತ್ತಿಚಿ ನಮಕ್. ಏರ್ನ ಒಂದೇ ಗೊತ್ತಾಜಿ ಇಂದ ಬರ್ತಿ ಹೋಗಿ ಅದ್ಯಾ ಪೆಟ್ಟಿಂದ ನೋಡು. ಛೆ. ಇದು ಟ್ರಯಲ್ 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 ಟ್ರಯಲ್. ಏ ಪೆಚ್ಚು ಏ ಪಕ್ಕೇನ್ಕಾಯ. ಏ ಕೇನ್ಕಯ. ನಿಗ್ಲ ಸ್ಕೂಟಿ నేను ಮಾಡ್ದೆ. ಹೋಯ ಹಲಸು ಮೇಲಗ ಏನ ಆಧಾರ್ ಕಾರ್ಡ್ ನಿಗೊಂತಜಿ ಅಜ್ಜರ್ ಪನ್ನುಚಿ ಮರೈತಿ ಮ್ಯಾಮ್ ನ ಗ್ಲೂಪ್ ಇರ್ಲೋ ಫೀಸ್. ಹಾ, ಎಂಕ ನೆನ್ಪು ಮನ್ಪಿಯ ಫೀಸ್ ಕಟ್ಟಿರ. ಏ ಸೋಮವಾರ ಫೀಸ್ ಇಂತ ದಂಡ ಕಟ್ಟೋಡು 50 ರೂಪಾಯಿ. 2 ನಿಮಿಷ ಬೋಡು ಬಸ್ ಸ್ಟ್ಯಾಂಡ್ ನಡಪೆರಗ. ಇನಿ 5 ನಿಮಿಷ ಬೋಡು. ಮೂಲು ಫುಲ್ ಇಲ್ಲ ಕ್ವಾರ್ಟರ್ಸ್ ಕ್ವಾರ್ಟರ್ಸ್ ಮಿಡ್ಲ್ ಪೋಯರ. ಆ ಪೇಟದ ಬರ್ರ ಉಂಡು, ಬಟ್ ಎಂಕ್ಲ ಶಾರ್ಟ್ ಕಟ್ ಬಂದು ಮುಲ್ಪ ಅದು ಬರ್ಪುನ ಹಂಗ. ಬಿಂಗಿರಿ. ಯೋಗಿ ಸರ್ನ ಹೈಲೈಟ್ ಮಾಡ್ಕೊಡಿನಿ. ತೂಲ ಸಖತ್ ಬರೋಂತಿಲ್ಲ ಯೋಗಿ. ಏರು ಸೇತು ಕಾಲೇಜ್ ಕಾಂಪೌಂಡ್ ಇಲ್ಲ, college compound. Prayer ಒಂದುಂಡಾತಿ. Guys, college and games ಇತ್ತು ನಿನ್ನೆ. ಸೊ ಯಾನು ಇನಿ ರಡ್ಡ್ ಲಾಗ್ ಮಲ್ತೆ ಪಂಡ ಒಂಜಿ ಗೇಮ್ಸ್ ಲಾಗ್ ಮಲ್ತೆ, ಬೊಕ್ಕ ಒಂಜಿ ಇಲ್ಲಾರ್ದು ಬರ್ಪುನೆದ ಒಂಜಿ ಲಾಗ್ ಮಲ್ತೆ. ಸೊ ಓಕೆ, ಏನಿತ್ತೆ ಬಸ್ ಸ್ಟ್ಯಾಂಡಿಗೆ ಪೋದು ಅಲ್ಪ ಪಾತೆರ ಪಂಡ ತೂಪೆ. ಬಸ್ ಎಲ್ಲ ಪನಿ ಮಾಡುವ ಒಂದುಂಡು ಲಾಗ್ ಒಂದುಂಡು. ಪಾತಿರ್ಲಿ, ಕಾಮಿಡಿ ಕಾಮಿಡಿ ಪಾತಿರ್ಲಿ. ಹಾ. ಬಡ ಒಂದು ಮುಜೆ ಮುಜಿ ದೋಸೆ ತಿಂತಾನ. ಈ ಮೂಜಿ ದೋಸೆ, ರೊಟ್ಟಿ ರೊಟ್ಟಿಂದ. ಮುಜಿ ದೋಸೆ ಇಲ್ಲ ಮಾಡ್ಪನ, ಮುಜಿ ದೋಸೆ, ಮೂರು ರೊಟ್ಟಿ. ಪೂರ ಪಾಡ್ರಂಡು ಪಿನ್ ಟು ಪಿನ್. ಒಂಜೊಂಜಿ ಡಿಲೀಟ್ ಅನ್ಪುಜಿ. ಏ ಎನ್ನಾವು ಬಸರಿತ್ನೆ ಮಲ್ಲ ಡಿಲೀಟ್ ಅನ್ಸಿರ್ತಾನ. ಅವು ಸೂಪರ್ ಆಗ್ತದಂಡೆ. ಅಜ್ಜನೆ ಕೊಂಚ ಸೀಟ್ ಕೊರಿಯರ ಬೋತೇನ್. ಅಂದೆ ಕಲ ಸಾಂಗ್ ಮಾಡೋಡು ನೆನವ ಅವು ಒಂಜಿಂಡತೆ. ಅವು ಏನ ಸಾಂಗ್ ಅತಿ ಎಂಕಲ್ಲ ಕಡೆ ಬಂದಾಯ್ತು ಸಾಂಗ್ ಅಲ್ಲಿಗೆ ಎಲ್ಲಿದ್ದೆ ಎಲ್ಲಿ ತನಕ. ಅದೇ ಮೋಕ್ಷ ರಕ್ಕೆ ಕುಡ್ಪಲ್ಲ ಯಾನ್ ಬುರ್ಜಿ ಕುಳ್ಳು ಒಂದು ಬ್ಯಾಗ್ ಮಾತ್ರ ಬ್ಯಾಗ್ ಬರ್ತದೆ ಕುಳ್ಳಿ ಇಂದು ಬುಕ್ಕ ಎಲ್ಲ ಹಾಕದ ಒತ್ತು ಈ ಪಡೆ ಒಂದು ಜನ ಉಂಡು ಮೋನೆಗೆ ಹಂಗಪ್ಪಣೆ ಸಾವ ಒತ್ತು ಕುಳ್ಳುಂಡ ವೈವಟ ಅವನ ಸೀಟ್ ಕೊರು ಅಜ್ಜ ಡಂಬಲ್ಕೆನೆ ಅವು ಜಪ್ಪಡೊಂದು ಕೇನು ಪುತ್ತೂರು ಗಾಲಿಗೆ ಎಂಡೆ. ಪುರಾಡ್ಬೆ. ಪವಿತ್ರ ಅಗೋರಿ ಪುಸ್ಕ ಪುಸ್ಕಾದ ಪುಸ್ಕಾತನ ಅಗೋರಿ. ನಮ್ಮ ಕೊಂಡಿಜ್ಜಿ, ನಮ್ಮ ಬೀಜ ತಡಿತ ತಡಿಟ್ಟುಂಟದ ಕೊಡೆಜ್ಜಿ. ಮೊಬೈಲ್ ಫುಲ್ ಚಂಡಿ ಆತಂದ್ರೆ ಟಾಟಾ. ಓ ರಾಮ ಕಡೆ ಬರ್ತದರಿಯಾ. ಕಾರ್ತಿಕ, congratulation. Thank you. One second. Dress ದೇಪೇರೆ ಹಲಸಿನ ಮೇಲೆ ಬೋಲೆವ. ಹಾಂ, ಪೋಯ್ ಪೋಯ್ ಅಲ್ಚೂರು ಮೊದ್ಲು ಹಲ್ಕ. Bus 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 bus. Lorry ಬರೋದು ಗೈಸ್, ಬಸ್. ಅವೆಜ್ಜಿ ನೆನ್ನ ಪೂರ ಮಾಡುವೆ ಆಫ್ ಮನ್ಪು. ಎಂಚೆಂಚಿನ ಫ್ರೆಂಡ್ಸ್ ಉಲ್ಲೆರುಲ್ಲಿ ಒಂಜಿ ಸಾತು ಕೊರ್ಬೇರ. ಓ ಸ್ಟೇಟಸ್ ಪಾಡ್ಯಾರ ಏನು ಮೆಸೇಜ್ ಅಂತ ನೋಡು. ಒಂಜಿ ಲಿಂಕ್ ಕಾರ್ಡ್ ಸ್ಟೇಟಸ್ ಪಾಡ್ಲಿ ಎಂದು ಅಗಲ ತೂ ತೂ. ಹಾಂ, ಓ ಇದು ರಾಜಂ ಸಸ್ಯ ಮಾಮು. ನಮ್ಮ ಕಾಲೇಜ್ ಯಾ ಮೋಕ್ಷ ಕೊಂಚಿಟ್ಲ ಕುಡಿಸೋರ್ತಿದೆ. ಕಪ್ಪುದು ಆಯ್ತು, ಈತ ಸೋಕು ಅರ್ಪ ಮಾರ ಐತಿ. ಯೋಗಿ ಸೋಕು ಅರ್ಪಲಿಯ ಕೆಲವು ಕಟ್ ಮಂತೆ. ಎಕಡೆ ಹೋದ್ರೆ ಏನಪ್ಪ? ಕುಂಕುಮ ನೀರಾಗಿದೆ. ಒಂದು ಬರ್ಸ ಎಂಚ ಎಂಚನ ಅಂತಂದು. ಹಾಂ. ಹೇಗಿತ್ತು ಲೆಕ್ಕನಿಲ್ಲ. ಯೋಗಿನ ಬೋಪುಂಡು. ಯೋಗಿದಾಲ ಗೊಬ್ಬದ ಜಲಂಜ ಹೇಗಿತ್ತನೆ. ತ್ರೋಬಲ್ ಗೊಬ್ಬುತ್ತೆ. ತ್ರೋಬಾಲ್ ಮಾತ್ರ ಹೌದದಾಯ್ತಾ ನಡುಕು ಬುಕ್ಕ ಹೊರ ನೀರು ನಿಡ್ತುಕೋತು ಜನ. ಅಂಜಿ ಅಕ್ಲೆ ಇಂಚಿನ ನಿರ್ಪುಳು ಹೋದು ಇಂಕ್ಲೆಡ್. ಆಗುತ್ತೆ. ಹೋಯ್ನ. ಇಂಕ್ಲೆಡ್ ಬೆಟರ್. ಅಕ್ಲು ಬಾಲ್ ಗುಡ್ನ. ಎಂಕ್ಲೆಡ್ ಬೆಟರ್, ಎಂಕ್ಲೆಡ್ ಏರ್ ನೆರ್ಪಿಜಿರು. ಅಂದ್ ಎಂಕಲ್ಲ ಟೀಮ್ ಉಂಟು, ಎಂಕಲ್ಲ ಟೀಮ್ ಉಂಟು, ಎಂಕಲ್ಲ ಎಂಕಲ್ಲ ಅಂತ ಸಮಾಧಾನ ಅಂತ ಆಯ್ತು. ಜೋಶ ಡಿಪ್ಲ ಅಂಚೆ ಇಂಚ ಅಂದನ ಆಯ್ತು. ಎಂಕ್ಲ ಮರ್ಲಿ ಇರುವಂತ ಬಾಲ್ ಬಂದಾಗ. ಎಂಕಲ್ಲ ಅಂದ್ ಎಂಕಲ್ಲ ಎಪ್ಪನ ಏನಾಯ್ತಾನೆ ಕೀರ್ತನ ಕೇಳ್ತಾನ ಅಂದು. ಇಂಕ್ಲೆ ಮರ್ಲಿ ಇರೋಂದಿತ್ತು ಬಾಲ್. ಈ ಬರ್ಸು ಪೌಡ್ರ್ ಪೌಡರ್ ಚಿಯಾ ಅಂಟು ಪತ್ತಡ ಪೌಡರ್. ಗೈಸ್, ಪೌಡರ್ ಉಂಡುಗೆ. ಕೀರ್ತಿ. ನೈಸ್. ಕೀರ್ತಿ ಎಂಕ ಕೀರ್ತಿ ಬಂದಾಗ ಭಯಂಕರ ಖುಷಿ ಆಪುನು. ಕೀರ್ತಿ. ಹಾಲು ಪೋತಾಂಡು ಇಲ್ಲಡೆ ಎತ್ತದು ಮನಸ್ಸು ಮಂತುಂಡ್ಲ. ಪಂಡಲ. ಪ್ರಜ್ಞಾನ ಅಲ್ಲ ಪೋತೇರು. ಒಂದು ನ್ಯಾಚುರಲ್ ಬ್ಯೂಟಿ. ನಿಮ್ದು ನ್ಯಾಚುರಲ್ ಬ್ಯೂಟಿಯಾ? ಅಲ್ಲ, ಕಾಸ್ಮಿಕ್ ಏನ್ ಪಾಡ್ತಿಜ್ಜಿ. ಸ್ವಲ್ಪ ಇನ್ನು ಮೇಕಪ್ ಹಚ್ಚಿದೆ. ಬೇಡಲ್ಲ ಬೇಡಲ್ಲ ಬೇಡಲ್ಲ. ಬೇಡಲ್ಲ ಬೇಡಲ್ಲ. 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 ನಿನ್ನ ಮನೆ ತೋಚ್ಪಲ್ಲ. ಈ ಬಾರಿ ಫೇಮಸ್ ಆಯ್ತಾ? ನಾನು ಕೇನ್ ಪೆರಗಲ್ಲ ಸ್ಟೋರಿ ಮಾಡ್ನಾಗ. ಎಸ್ ಸತ್ಯ, ಅವ ಆಲತ ಲಾಗ್ ಇತ್ತಲ್ಲ, ಆಲತ ಸ್ಟೋರಿ ಮಾಡ್ನಾಗ. ಬುಕ್ಕಂಜೀರೋ ಮೇಘ ಸೂಪರ್ ಒಂದು ಏರೋ ರಿಲೇಷನ್ ಆತಿಪ್ಪು. ಬುಕ್ಕ ಲಾಗ್ಗೆ ಬತ್ತಿಜಾಲ ಮಾಮೂನ ಇರ್ತಾರೆ ಚಿಕ್ಕ ಲಾಗ್ಗೆ ಬತ್ತಿಜಾಲ. ಬುಕ್ಕ ಏನು ಬರನ್ನಗ್ಲೆ ಪೂರ ಆರಾಯಿಸುಜಿ ಮುಗ್ಲು ಪೂರ ಬರ್ಪೇರು ಕುತ್ತ ಬತ್ತೋರ್ಜಿ. ಅವು ಸರಿ ಹೋಜುಜಿ ಅಂದ್ಯ ಸತ್ಯ. ಅವು ಸರಿ ಹೋಜುಜಿ ಅಂಟ ಇಂಚ ನೀಟ್ ಆರ್ಪುನ. ಸ್ವಾಮಿ ಸರ್ ಎಂಕ್ಲೆ ಸಪೋರ್ಟ್ ಅತ್ತಯ್ಯ. ದೀಕ್ಷಾ. ಗುಡ್ ಬಾಲ್ ಆರೋರಿಯ ಸಪೋರ್ಟ್ ಅಂತೆ. ಸಪೋರ್ಟ್ ಅಂತ. ಎಂಕ್ಲೆ ಎಲ್ಲ ಅಂಚನಿಗೆ. ಸಖತ್ತಲ್ಲ ಸಖತ್ತ ಗೌಳೆ. ಕ್ರಿಕೆಟ್ ಫಸ್ಟ್. ನಗ್ತಾವಳೆ. ಕ್ರಿಕೆಟ್ ಎಂಕ್ಲೆನ ಫಸ್ಟ್ ನಿಕ್ಲೆ ಕ್ರಿಕೆಟ್. ಗೈಸ್, ಏನು ರೀಚ್ ಅವನು ಬರ್ತೆ ಕಾಲೇಜ್ ಇರ್ತು. ಎಂಕ್ ಅದು ಒಂದರ ಪಂಡ ಬಣ್ಣಗ ಎಂಕ್ ವಿಡಿಯೋ ಮಂತಾರೆ ಕಾಜಿ ಪಂಡ ಎನ್ನೊಟ್ಟು ಗೋರಿ ಇತ್ತೆ. ಎಂಕ್ಲಾಂಚಿದಾಯಿ ಅಂಚ ಆಯೆ ಬರ್ಪುನ, ಬಟ್ ಅದು ಓಡೆ ಬಂತಿಕ್ಕು ಬರ ನಂಚ ಅರ್ಧ ಮುಟ್ಟ ಇತ್ತಿ. ಅಂಚ ಆಯರ್ದಕ್ಕೆ ಯಾನ್ ವೀಡಿಯೋ ಮಲ್ಪಕ ಬಂದು ವೀಡಿಯೋ ಮಲ್ಪುನ. Reach. Hi. Okay guys, ಇನ್ನಿತ್ತ ಈ ಒಂದು ಎಲ್ಲಿ ವೀಡಿಯೋ ನೀಡಿಗೆ ಮತ್ತು ವೀಡಿಯೋ ಇಷ್ಟ ಆಗ್ತಾರೆ ಒಂಚೂರು ಲೈಕ್ ಮಾಡ್ತಾರೆ. ಓಕೆ, ಟೇಕ್ ಕೇರ್, ಬಾಯ್.